ಕುಡ್ಲ ಬಂಡ ಮೀನು ಬಂಡ ಕುಡ್ಲ ನಮ್ಮ ಕುಡ್ಲದ ಮೀನ್ದ ದಕ್ಕೆದ ಪೊರ್ಲುನು ಬಲೆ ತೂಂದು ಬರ್ಕ ಮೂಜರ ಗಂಟೆ ಶುರು ಆಪುಂಡತೆ 4 ಗಂಟೆಗೆ ಬೆಲ್ಲ ಆಪುಂಡು 4 ಗಂಟೆ ಮೀನು ದೊಪ್ಪರೆ ಸ್ಟಾರ್ಟ್ ಆಪು ಮೀನು ದೊಪ್ಪರೆ ಪಂಡ ಮೀನು ಸೇಲ್ ಮನ್ಪರೆ ಅಲ್ಲಿ ತುಂಬ ಪ್ರಿಪೇರ್ ಅದು ಪ್ರಿಪೇರ್ ಹಿರಿಯ ತಂಡೆ ಬರ್ತಾರೆ ದಕ್ಕೆ ಮೂಜೆ ಗಂಟೆ ಒಂಜಿ ಎತ್ತು ಗಂಟೆ ಊಟ ಪೋರ ದಕ್ಕೆ 2 ಗಂಟೆ ಹಾಕೊಂಡು 4 ಗಂಟೆ ಹಾಕೊಂಡು ಅದೇ ಮೀನ್ ವಿತ್ ಡಿಪೆಂಡ್ ಅದ ಓಕೆ ನಮ್ಮ ಮೀನು ಬಂದಾಗ ನಂಗೆ ಸುರುಕು ನೆನಪಾಪಿನೇ ಅಂಜಲ್ ಒಂಜಿ ತಿನ್ನೋಡು ಅಬ್ಬೋ ಎತ್ತುಂಡು ಎಂದು 10 kg ಅಂಜಲ್ ಫ್ರೆಶ್ ಅಂಜಲ್ ನಂಗೆ ಇದು ಮೀನು ಫ್ರೆಶ್ ಎಂಚ ಗೊತ್ತಾಪಿನಿ ಸೈದ್ ಬಾಯ್ ಮುಟ್ಟನಾಗನೆ ಗೊತ್ತಾಗ ನಿಜ ಬುಕ್ಕ ಕೆಲವು ನೆತ್ತರೆ ಬರೋದು ಪೂ ತೂಪಿಯರು ಈ ಪೂ ಕೆಂಪು ಇತ್ತು ಫ್ರೆಶ್ ಮುಲ್ಪ ಅದೇ ರಜೆ ಬಂದಿಯಪ್ಪ ನಂಗೆ ಮುಲ್ಪ ನೆಟ್ಟು ನಂಗೆ ರಜೆ ಬಂದಾಗ ಈ ಎನ್ಮ ರಜೆ ಉಂಟು ಪರ್ಬದ ಮೂಜಿ ಇಂದುಲೇನ ಮೂಜಿ ಮುಸ್ಲಿಮ್ಸ್ ರೆಡ್ ಕ್ರಿಶ್ಚಿಯನ್ ಅವಾಗ ಫುಲ್ ದಕ್ಕೆ ಬಂದೆ ದಕ್ಕೆ ಬಂದೆ ಏರ್ಲ ಬೆಂಡ್ರೆ ದಕ್ಕೆ ಓಪನ್ ಉಂಟು ಕಾಣೆ ನಮ್ಮ ಕುಡ್ಲದ ದಕ್ಕೆ ಭಾರಿ ಮಲ್ಲ ಮೀನು ಬರುವ ಇದನ್ನು ತುಲೆ ಒಂದು ಸಜಿತನ ಮೀನು ನೆಕ್ ಮಡಲ್ ಮೀನು ಬಂದು ಪೇರು ಮಡಲ್ ಅಂದ್ರೆ ಒಂಚೂರು ತೆರಪುಗ ಎನ್ನ ತುದ್ದ ಉಂಟು ಎನ್ನ ತುದ್ದ ಉಂಟು ಇದು ಮಲ್ಲ ಮೀನು ಮಡಲ್ ಮೀನು ಆ್ಯಂಡ್ ಇನ್ನಿ ಮಸ್ತ್ ಮಡಲ್ ಮೀನು ಸಿಕ್ಕಿದ ನಂದು ಇನ್ನು ಒಂಜಿ 200-250 kg ಮುಟ್ಟ ಇತ್ತು ಮಡಲ್ ಒಂದು ಈಗ ಫ್ರೈ ಗಡ್ಡೆ ಹಾಕೊಂಡು ಅವು ಜಾಸ್ತಿ ಎಕ್ಸ್ಪೋರ್ಟ್ ಆಗಿ ಕೇರಳಗೆ ಟೇಸ್ಟ್ ಇಲ್ಲ ಎಕ್ಸ್ಪೋರ್ಟರ್ ನಾವಿ ಓಕೆ ಮಸ್ತ್ ಬಂಡ ಒಂದು ಮಟನ್ ಲೆಕ್ಕ ಸೇಮ್ ಮಟನ್ ತಿನ್ಕೋಚ ಫಿಶ್ ಮಟನ್ ಬಂಡ ఉంది ಹೈ ಪ್ರೋಟೀನ್ ಜಿಮ್ ದಾಖಲೆ ಬೋಡಾಯಿನ ಸಾಮಾನು ಆದ ಮಾಸಪ್ಪು ಆರ್ತಿ ಟೇಸ್ಟ್ ಆರ್ತಿ ಪ್ರೋಟೀನ್ ಉಂಟು ಬಂಡ ಮುಲ್ತ ಕುಡ್ಲದಾಗಲು ತಿನ್ಕೋಚ ಕುಡ್ಲದ ಬಂಡ ಎಡ್ಲ ಮೀನು ತಿನ್ಕೋಚ ಅವು ಪಾಪ್ಲೆಟ್ ಅಂಜಲ್ ಮಾತಾವ ಒಂದುಲ ಟೇಸ್ಟ್ ಉಂಟು ಟೇಸ್ಟ್ ಇಂದತ್ತು ಪ್ರೋಟೀನ್ ಲ ಉಂಟು ಟೇಸ್ಟ್ ಲ ಉಂಟು ಅದೇ ಆಕ್ಚುಲಿ ಎಡ್ಡ ಮೀನು ಮೀನ್ಲ ಮಲ್ಲ ಉಂಟು ರೇಟ್ಲ ಮಲ್ಲ ಉಂಟಾ ರೇಟ್ ಮಲ್ಲ ಆಕ್ಚುಲಿ ರೇಟ್ అయితే వాల్యూకి రేట్ అంటావు అదే ఎన్నెల అక్కడ 500 రూపాయలు పోడు కేజీ ಇದು 150 130 ಆ ರೇಟ್ പോകുന്നുണ്ട് ನೂರು ಇಂಚ ಬಿದೇವರು ಹೋಗು ನೆಚ್ಚ ಬಿದೇವರು ಕೇರಳ ದಾಖಲೆ ಜಾಸ್ತಿ ನಮ್ಮ ಇಂಟರ್ನ್ಯಾಷನಲ್ ಮಾತುಂಡಾತ ಮಡಿಕೇರಿ ವಯನಾಡು ಆ ಏರಿಯಾ ಈ ಕೇರಳ ಒಂಜಿ ಮಡಲ್ ಲಕ್ಕನೆ ಐಕೆ ಮಡಲ್ ಒಂದು ಬುದಾರ್ದೀತಿ ಕ್ಲೀನ್ ಬಾಲ್ ಇಂಚ ಒಂದು ಕರೆಕ್ಟ್ ಬುದಾರತ್ತಿ ಅಂಕಲ್ ಬೇರೆ ದಾಖಲೆ ದೀತಿನ ಬುದಾರ ಮಾಡಲ್ ಮಾಡಲ್ ಅಂಚತೆ ಇಂಗ್ಲಿಷ್ ಇದು ಮರ್ಲಿನ್ ನನೊಂಜಿ ಬುದಾರ ಉಂಡಿ ಇರೆ ಗೂಗಲ್ ಸರ್ಚ್ ಮಾಡಿ ಬೇತೇನೆ ಬೂರು ಕುರ್ಚಿಯಾ ಒಂದು ಸಿಡಿ ಆಕ್ಚುಲಿ ಇಂದುಲ ಅಂಕಲ್ ಸಿಡಿ ಅಂದಿತ್ತೀನಿ ಸಿಡಿ ಹಾಕೊಂಡ ಸಿಡಿ ಅವು ಬುದಾರ ಮಾತ ಅಂಚನೆ ಒಂದು ಶೈನಿಂಗ್ ಲಕೊಂಡು ಸಿಡಿ ಒಂದು ಟೂನಾ ಟೂನಾ ಫಿಶ್ ಬಾರಿ ಫೇಮಸ್ ಫುಲ್ ತಿನ್ಪುಚಾರು ಉಂಟು ಕುಡ್ಲಾಡ್ ತಿನ್ಪುಚಾರು ಕೇರಳ ದಾಖಲೆ ತಿನ್ಪು ಹೈ ಪ್ರೋಟೀನ್ ಎಡ್ಡೆ ಮೀನು ಕುಡ್ಲದಾಗಲೇ ಕೊಡ್ಚಾ ಮುಲ್ಪ ಪುದಾರ ಬೋರ್ಡು ಪಾಪ್ಲೆಟ್ ಅಂಜಲ್ ವೈಟ್ ಪ್ರಾನ್ಸ್ ಅಂಜಲ್ ಮೀನು ವರ್ಕೌಟ್ ಬಂತಿನ ಮೀನು ಮಾತು ಜಿಮ್ ದಾಖಲು ಜಾಸ್ತಿ ಕೊನೆ ಬಿನ ಉಂಟು ಅದು ಪ್ರೋಟೀನ್ ಉಪ್ಪುಂಡು ಹೈ ಪ್ರೋಟೀನ್ ನೆತ್ತ ಬುದಾರ ಟೂನಾ ಕೇದರ್ ಟೂನಾ ಇಂದಿತ್ತು ವಾಸಿ ಸಣ್ಣ ತಿಕ್ಕೊಂಡು ನಂಗೆ ಸಾಗರೆ ಒಂದು ಮರ ಎಲ್ಲ ಬಿಡ್ದು ಫುಲ್ 10 ತಿಂಗಳೆಲ್ಲ ತಿಕ್ಕೊಂಡು ಎನಿ ಟೈಮ್ ಮರ ಎಲ್ಲ 2 ತಿಂಗಳು ಪೋರಿ ಅಜ್ಜಿ ತಿಕ್ಕು ಓಕೆ ಇತ್ತೆ ಫ್ರೆಶ್ ಆದ ಬತ್ತಿನ ಮೀನು ಉಂಟುಲೆ ಒಂದು ಏನ ಮೆಲ್ಗ್ ಒಂದು ಮೆಲ್ಗ್ ಒಂದು ಬ್ಯಾಟ್ ಮೀನ್ ಪಜ್ಜಿ ಫ್ರೆಶ್ ಒಂದು ಬ್ಯಾಟ್ ಮೀನಾ ಯಾಕಂದ್ರೆ ಮಡಲ್ ಮೀನು
ಅವು ಮಾಡಲ್ ಮೀನು ಯಾಕರ್ದ ಪೋಯ್ನ ಹೆಜ್ಜೆ ಒಂದು 2 ಬಾಕ್ಸ್ ನೂರು ತಿಂತೀನಿ ಇಚ್ಚು ಮಾರೆ ಮೇಲ್ಗೆ ದೀತೆ ನಿಕ್ಕೊಂಚಿ ಇದು ಮೆಲ್ಗದ ಹಾಂ ಮೆಲ್ಗೆ ಒಂದು ಎಂಚ ಕೆಜಿಗೆ ಇನ್ನು ಕೆಜಿಗೆ 400 ರೂಪಾಯಿ ನೆಕ್ ಮೆಲ್ಗಗ ಇದು ಬ್ಯಾಟ್ ಹೊರ ಆಜಿನದು ಏಳ್ನೂದು ಏಕಲ ಹೋಗ್ಬಿಟ್ಟು ರೇಟ್ ಕಮ್ಮಿ 400 350 ಅಂಚ ಬರುಂಟು ಅವಯ್ಕ ಫ್ರೈ ಕಾ ಎಡ್ಡಾಬಿನಿ ಈ ನೆಟ್ ಟಿಕ್ಕ ಮನ್ಪೇರು ಬಿರಿಯಾನಿ ಫ್ರೈ ಕಜಿಪುಗು ಪೂರ ರಸಕು ಪೂರ ಓಕೆ ಅಂಡ್ ಸಾಧಾರಣ ಮೂಜರ ಗಂಟೆ ಶುರು ಆಪುಂಡತೆ 4 ಗಂಟೆಗೆ ಬೆಲ್ಲ ಆಪುಂಡು 4 ಗಂಟೆ ಮೀನು ದೊಪ್ಪರೆ ಸ್ಟಾರ್ಟ್ ಆಪುಂಡು ಮೀನು ದೊಪ್ಪರೆ ಪಂಡ ಮೀನು ಸೇಲ್ ಮನ್ಪರೆ ಅಲ್ಲಿ ತುಂಬ ಪ್ರಿಪೇರ್ ಆದ ಉಪ್ಪೇರು ಓಕೆ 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 4 ಗಂಟೆ ಬೆಲ್ಲ ಆಪುಂಡು ಬೆಲ್ಲ ಆಯ್ತು ಪಕ್ಕ ನಿಕ್ಕಿಲ್ಲ ಮೀನು ದೊಪ್ಪರೆ ಅಂಚ ಓಕೆ ಅಂಡ್ ಐತ ಒಟ್ಟಿಗೆ ಆ ಮೀನು ಪೂರ ಮುಲ್ಪ ಏಲ ಮಾಪನ ಉಪ್ಪುಂಡು ಸರಿದನ್ನ ಅವು ನಮ್ಮ ಇತ್ತು ಅಂತ ಸ್ಟಾರ್ಟ್ ಆತನೆ ಎಲ್ಲ 4 ಗಂಟೆಗೆ ಸ್ಟಾರ್ಟ್ ಆಪುಂಡು ಓಕೆ ಎಂಕುಲು ನಿನ್ನ ದಕ್ಕೆ ಒಂಜಿ ಮೂಜರ ಗಂಟೆ ಬೈದೆ ಎಂಕುಲು ಅಂಚಾದು ಇಡೀ ಸಂಪೂರ್ಣ ದಕ್ಕೆಡ ಒಂಜಿ ವೈವ ಟೆನ್ಷನ್ ನಡಪುಂಡು ಅವೇನು ನಮ್ಮ ಆ ವಿಡಿಯೋ ಇದ್ದ ಉಂಟ ನಮ್ಮ ತೂದುಪ್ಪಂದು ಅಂಡ್ ಇನಿ ಆ ಮಾತು ವಿಡಿಯೋನ ನಿಕ್ಲೆ ತಶ್ಪವನ ಹಚ್ಚಿದ ಪ್ರಯತ್ನ ಅಂಚಾದು ಕಾಂಡೆ ಮೂಜಿ ಗಂಟೆ ಎಂಕುಲು ಲಕ್ಕೊಂದು ಬೈದ ತೂಕ ದಕ್ಕೆದ ಮೀನಿನ ವೈವಾಡದ ಪೊರ್ಲು ಮಾತೆಲ್ಲ ಕಣ್ಣು ತಿಂಚಾಕ ಒಂದು ಪೂರ ಡೀಪ್ ಸೀತ 10 days ಪೂರ ಅದು ಬರ್ಪಿನ ರಾತ್ರಿ ಬೈದು ನಿತ್ಯ ಮೀನು ಖಾಲಿ ಮಾಡ್ಕೊಂಡು ಕಾಂಡೆ ಒಂದು ಪೂರ 10 ದಿನ ಎನ್ಮ ದಿನ ಮಲ್ಲ ಬೋಟ್ ನೆಟ್ ಪೂರ ಮೀನು ಮಾತ ಮೀನ್ಲ ಬರ್ಪುಂಡು ಒಂದು ಪೂರ ಇತ್ತ ಎಕ್ಸ್ಪೋರ್ಟ್ ಆದ್ರೆ ಒಂದು ಪೂರ ಕಟ್ಟಿಂಗ್ ಮದ್ಮಲ್ ಕಟ್ಟಿಂಗ್ ಬೋಪಿನ್ ಕಟ್ಟಿಂಗ್ ಮಂಡ ಎಟ್ಟಿ ಮನ್ ಪರತ ಎಕ್ಸ್ಪೋರ್ಟ್ ಕಟ್ಟಿಂಗ್ ಅವು ವೇಸ್ಟ್ಗೆ ಬೋಪಿನ್ ಒಂದು ವೇಸ್ಟ್ ಮೀನು ಒಂದು ವೇಸ್ಟ್ಗೆ ಬೋಪಿನ್ ವೇಸ್ಟ್ ಬಂದಾಗ ಈ ನುಂಗದಾಯಕ ಫುಡ್ ಅವು ಒಂದು ಪ್ರಾಪ್ನಿಗೆ ಇಟ್ಟು ಕೆಲವು ನಮ್ಮನೆ ಉಂಟು ಅವು ತಿನ್ಬುಜಿ ಮೀನು ಫುಡ್ಡು ಬಾಕ ಕೋರಿ ಫುಡ್ಡು ಪೊಡಿಯಾದು ಆಶಿಕನ್ನೇ ನಮ್ಮೊಟ್ಟಿಗೆ ದಕ್ಕೆದ ಏತೋ ವರ್ಷ ದಿಂಚ ಮುಲ್ಪ ವೇಣೊಂದುಲ್ಲ ಏತು ವರ್ಷ ಅಂಡ ಆಶಿಕನ್ನ 25 ವರ್ಷ 25 ವರ್ಷ ಮತ್ತೆ ಕಂಪನಿಲಿ ಏನು ಮಾಡಿಸಿತ್ತೆ ಬೊಕೈತೆ ಇಸ್ಕ ಗಂಟೆ ಬರ್ಕೊಂಡು ಕಂಪನಿ ಇನ್ನು ಆಮೇಲೆ ಅಂದ ಎಮ್ಮೆ ಕಂಪನಿ ಡಿವೈಡ್ ಆಯ್ತು ಮತ್ತೆ ಇದು ಬೇರೆ ಎಂಟು ಇತ್ತೆ ಇಸ್ಕೆ ಮತ್ತೆ ಗಂಟೆ ಬರ್ಕೊಂಡು ಅಂದ ಅವೇ ಬೇರೆ ಹಿರಿಯ ತಂಡೆ ಬರ್ತಾರೆ ದಕ್ಕೆ ಎಂಟು 3 ಗಂಟೆ ಮುಂಜಾನೆ ಇನ್ನು ಇಲ್ಲಿ 3 ಕುದುರಳ್ಳಿ ಕುದುರಳ್ಳಿ ಮುಂಜಾನೆ ಅಂಟೇರ್ದು ಒಂಜಿ ಎತ್ತು ಗಂಟೆ ಊಟ ಪೋರ ದಕ್ಕೆಡು ಪನರ ಪೂಜಿ 2 ಗಂಟೆ ಹಾಕೊಂಡು 4 ಗಂಟೆ ಹಾಕೊಂಡು ಅದೇ ಮೀನ್ ವಿತ್ ಡಿಪೆಂಡ್ ಅದ 3-4 ಬರ್ತೇನೆ ನಾವು ಕೊರೋಡ ತಿಸ್ಕೇದು ಅಂಚ ಅದು ಫೋನ್ ಮಾಡ್ಬಾರ್ದು ಎಸ್ಕೆ ಬೋರ್ಡು ಐತಿ ಗಂಟೆ ಬೋಟ್ ಬರ್ಕೊಂಡು ಇಂತು ಬೋಟ್ ಮತ್ತೆ ಪುಚ್ಚ ಮತ್ತೆ ತೂಕ ನಂಗೆ ಲೇಟ್ ಆಗ್ಬೋದು ಅದೇ ದಾದ ಮೀನ್ ಎತ್ತಾನೆ ಯಾರ ಮೀನು ತಿಕ್ಕಿಂದು ಯಾವುದು 3 ಮೀನು
ಇರುವಲ್ ಮೀನು ಮಾರನು ಪರ್ಸಿಂದ ಇನ್ನು ಬೇನು ತಿಕ್ಕಣ ದೇತವನೇರ ನನ್ನ ಬರೋಡ ಹಾಂ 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 ಅದೇ ಕಾಂಡೆ ಬರ್ಪಾರು ಒಂದು 7 ಗಂಟೆ ಬರ್ಪಾರು ಅದೇ ಅಂಚ ಆವಾಡು ಬೇರೆ ಪೊರ್ಲುಡು ಆವಾಡಿ ಇರ್ರ ಈಗ ಸ್ವಲ್ಪ ಸಾವಿರ ಜನಕ್ಕೂ ಬರ್ಪಿರ್ತಲೆ ಕಾಂಡೆ ಬೆಂಡ್ರೆ ಅದಕ್ಕೋಸ್ಕರ ಮಾತೆಲ್ಲ ಖಾಲಿ ಬಂಜಿರು ಬತ್ತು ಉಪ್ಪೇರು ಸ್ವಲ್ಪ ಚಾ ತಿಂಡಿ ದಾದ ಒಂದು ಸಾವಿರ ನೀ ಕಡ್ಲೆ ಗೋಳಿ ಬಜೆ ಶಿರಾ ಓಕೆ ಕಾಫಿ ಚಾ ಮಾತೆಲ್ಲ ಉಂಟು ಓಕೆ ನಮ್ಮ ಮೀನು ಬಂದಾಗ ನಂಗೆ ಸುರುಕು ನೆನಪಾಪಿನೇ ಅಂಜಲ್ ಒಂಜಿ ತಿನ್ನೋಡು ಒಬ್ಬ ಎತ್ತುಂಡು ಎಂದು 10 kg ಅಂಜಲ್ ಫ್ರೆಶ್ ಅಂಜಲ್ ನಂಗೆ ಇದು ಮೀನು ಫ್ರೆಶ್ ಎಂಚ ಗೊತ್ತಾಪಿನಿ ಸೈದ್ ಬಾಯ್ ಮುಟ್ಟನಗನೆ ಬುಕ್ಕ ಕೆಲವು ನೆತ್ತೇರು ಬರೋದು ಸ್ಪೇರ್ ಕೂತು ಉಪ್ಪೇರು ಈ ಪೂ ಕೆಂಪು ಇತ್ತು ಫ್ರೆಶ್ ಮುಲ್ಪ ಅದೇ ಇದು 10 kg ದೆರ್ಪೆರ ನಾವು ನಿಂತಿತ್ತು ಒಂದು ಪಾಪ್ಲೇಟ್ ವೈಟ್ ಮಂಚ್ ಎಂಚೇನು kg 1300 ಓಕೆ kg ಮುಜ್ಜು ಬರ್ಪುಂಡತೆ ಕುಡ್ಲದ ದಕ್ಕೆಡು ಭಾರಿ ಆತು ವರ್ಷದಿಂದ ಈ ಮೀನ್ದ ಉದ್ಯಮ ಮಾಡಿ ತೊಡಗಿಸಿನಾರು ಲೋಕನ್ನೇ ಬುಕ್ಕ ನಮ್ಮ ರಾಮದಾಸನ್ನೇ ರಾಮದಾಸನ ಗೆಟಪ್ ತೂನಾನೆ ಗೊತ್ತಾಪ ಒಂದು ಆಕ್ಷನ್ದ ಪೂರ ತೂಪಿನ ಮೇರು ನಮ್ಮ ಏದು ವರ್ಷದಿಂದ ಒಳ್ಳೆಯದು ಲೋಕನ ಮೇರು 45 ವರ್ಷದಿಂದ ದಕ್ಕೆಡು 80 ಸೇರಿದೆ ಅಂದ 80 ಇದೆ ಓಹೋ 80 ಇತ್ತೆ ಮುಟ್ಟಲ್ಲ ದಕ್ಕೆದ ಅಂಚೊಂಡು ಅಪ್ಪ ಏತೋ ಇರು ಸ್ವಲ್ಪ ತೂದುಪ್ಪಾರು ಮೀನು ಮಾಡಿದೆ ಹೌದಾ ಮಾತ ಸೈಜ್ ಮೀನು ಮಾಡ್ತೇವೆ ಒಂದು ಒಂಜಿ ಕಾಂಡ 3 ಗಂಟೆ ಶುರು ಆಪು ಮುಲ್ಪ ನಾ ಮುಜೆರಿಗೆ ಶುರು ಆಪು ಮುಜೆರೆ 4 ಗಂಟೆ ಆಪು ಆಪಡ್ತು ಬರ್ತು ಅದೇ ಊರ ಇರಲ್ಲ ಮುಲ್ಪ ಒಂಜಿ 7000 ಜನ ಉಪ್ಪೇರು ಮುಲ್ಪ ಒಂಜಿ ಕಾಂಡನಾಗ ಬೆಂಡ್ರೇನೆ ಮುಲ್ಪ 7,000 ಜನ ಟೋಟಲ್ ಮಾತ ಮೀತ ಬರ್ತೀರು ಪುತ್ತೂರು ಸುಳ್ಳೆ ಕಾಸರಗೋಡು ಮಡಿಕೇರಿ ದಾಬನಾಗ ಮೀನು ಬಣ್ಣ ಕುಡ್ಲ ಬಣ್ಣ ಮೀನು ಬಣ್ಣ ಪುಗಾರ್ತೇನೆ ಆತ ಮಲ್ಲ ವಹಿವಾಟು ಅಕ್ಕೇಡು 7 ಲಕ್ಷ ಕಟ್ಲದ ವಹಿವಾಟ ಅವು ಅನೇರೆ ಕೋಟಿ ಕರಿ ಆತು ಬಣ್ಣ ಮಾತ ಬಗಲ ಕೋಟಿ ಕರಿ ಉಂಟು ಅದೇ ಸರ್ವ ಧರ್ಮದಲ್ಲ ಮುಲ್ಪ ಬೆಲೆ ಮಾತ್ರೆಗಳ ಬೆಲೆ ಉಂಟು ಅದೇ ಒರಿಸ್ಸಾದಾಗುಲ್ಲ ಬರುತ್ತೆ ಒರಿಸ್ಸಾದಾಗುಲ್ಲ ರಜೆ ಬಂದಿಯಪ್ಪ ನಂಗೆ ಮುಲ್ಪ ನೆಟ್ಟು ನಂಗೆ ರಜೆ ಬಂದಾಗ ಈ ಎನ್ಮ ರಜೆ ಉಂಟು ಪರ್ಬದ ಮೂಜಿ ಇಂದಲ ಓಕೆ ಮೂಜಿ ಮುಸ್ಲಿಮ್ಸ್ ರೆಡ್ ಕ್ರಿಶ್ಚಿಯನ್ ಅಂದೆ ಅಪ್ಪಗ ಫುಲ್ ದಕ್ಕೆ ಬಂದೆ ಅದಕ್ಕೆ ಬಂದೆ ಏರ್ಲ ಬೆಂಡ್ರೆ ಅದಕ್ಕೆ ಓಪನ್ ಮಾಡ್ಬಿದ್ದೆ ಬೋಟ್ಲ ಹೋಗ್ಬಿಚ್ಚಿ ಬೋಟ್ ಪಡ್ಡೆ ಹಿಡ್ಕೊಂಡು ಮೀನು ದೆಪ್ಪರೇಜ್ ಅದಾ ಮೀನು ದೆಪ್ಪಿದ್ದೆ 7 ಲಕ್ಷ ಮೀನು ಕಾಲು ಮನೆ ಬರಚ್ ಅದೇ ಆ ರಾಜ್ಯದ ಪಗ ಏರ್ಲ ಬೇರೆ ಬರೀ ಮಾತೆಲ್ಲ ಒಟ್ಟಿಗೆ ಅದು ಬಂದೆ ಸರಿ ರಾಮದಾಸ್ ಅಣ್ಣ ನನ್ನ ದೇವರ ಅನುಗ್ರಹದ ಅದು ನಿರ್ಣಯಿತ ಸದಾಕಾಲ ಇಂಚನೆ ಪಾಡು ಥ್ಯಾಂಕ್ ಯು ಕಾಗೆ ಎಂದ್ರಲ್ಲ ಮೀನು ಇಂಪ ಹಿಂದೆ ಎಲ್ಲ ಉಂಡಲ್ಲ ಮೀನು ಹತ್ತರ ಹಿಡ್ಕೊರು ಎಲ್ಲ ಇರ್ತಾವ ಹೋಗಿ ದಾದವರು ಉಂಡಿ ಅವು ಆತ್ಮ ಅವು ಮಾಡಲ್ಲ ಮಾಡಲ್ಲ ಅವು ಮಾಡಲ್ಲ ಮೀನು ಒಂದು ಪೂ ಮೀನು ಪೂ ಮೀನು ಪೂ ಮೀನು ಅದು ಫ್ರೆಶ್ ಉಂಟು 10 ಪೂ ಮೀನಾ ಪೂ ಮೀನು ಒಂದು ತಿಂತೀನಿ ಇಜ್ಜಿ ಮಾರೆ ತಿನ್ನೋಣ ಭಾರಿ ಟೇಸ್ಟ್ ಮಾಸನೆ ದಾಲ್ ಎಷ್ಟು ಮುಳ್ಳು ದಾಲ್ ಒಂದು ಟೂನಾ ಟೂನಾ 100 rupees ಓಕೆ ಕೆಜಿಗ ಕೆಜಿ 100 ಮಾರಿ ಕಮ್ಮಿ ಆತ ನಾನು ಭಾರಿ ಕಮ್ಮಿ ಮೀನಿಗೆ ಭಾರಿ ಕಮ್ಮಿ ಆತ
ಕೋರಿ ಮಾತ್ರ ಜಾಸ್ತಿ, ಅದೇ ಮೀನು ಕಮ್ಮಿ. ಮೀನು ತಂಜೂರು ಸೀಸನ್ ಅಂದು ಸೀಸನ್. ಒಂದು ತಂದವು ಕಂದಾವು ಒಂದು ತಂದವು ಕಂದಾವು ತಂದವು ಒಂದು 200 ರೂಪಾಯಿ ಉಂಟು ಕೆಜಿ. ಕುರ್ಚಿ ಮಲ್ಲ ಪುನಃ ಹತ್ತು ಕಾಲೇಜ್ ಮಾಂಜಿ ಬೊಲ್ದು ಮಾಂಜಿ ಲೆಕ್ಕ ಭಾರಿ ಟೇಸ್ಟ್ ಉಂಟು. ಕಂದಾವು ಭಾರಿ ಟೇಸ್ಟ್ ಮೀನು ತಂದವು. ಒಂದು ಅಪನಾಸಿ ಒನ್ ಪೇರು ಅಪನಾಸಿ ಒಂದ ಒಂದು ಏರಿ ಲೆಕ್ಕನಿ ಭಾರಿ ಟೇಸ್ಟ್ ಮೀನು ಅಪನಾಸ್. ಒಂದು 200 ರೂಪಾಯಿ ಉಂಟು ರೇಟ್. ಫ್ರೈ ಕೆಟ್ಟ ಫ್ರೈ ಮಾತ್ರ. ಒಂದು ಗೊತ್ತಾಗ್ತದ ಮೆಲ್ಗು ಮಲ್ಲ ಸೈಜಾ ಮಲ್ಲ ಕೆಜಿ 300 ರೂಪಾಯಿ ಉಂಟು. 300 300. ಮಲ್ಲ ಮಲ್ಲ ಬರ್ಪುಂಡು. ಒಂದು ಭೂಮಿನತೆ ಒಂದು ಕಾಂಡೈ ಐದು ಅವು ಪೂ ಮೀನು ಒಂದು ಕಾಂಡೈ ಒಂದು ಎಟ್ಲ ಮುಳ್ಳಿಚ್ಚಿ ಕಾಲಿ ಬೋಂಡಸ್ ಮಾಸನಿ ಭಾರಿ ಟೇಸ್ಟ್. ಒಂದು ಮಾತ್ರ ಮಡಿಕೇರಿ ಜಾಸ್ತಿ ಪೋಪುಂಡು ಒಂದು ಮೀನು. ಮಡಿಕೇರಿ ದಂಚಿ ಬ್ಯಾಂಗ್ಳೂರು ಹೈಯೆಸ್ಟ್ ಮೀನು ಪೋಪುಂಡು. ಬಾರಿ ಮಲ್ಲ ಸೈಜ್ ಮೀನು ಆಯ್ತು ನೀನು ಇಂದು ಕಲ್ಮಾಡಿ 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 ಬಂದ್ಪೇರು ತಾಟೆ ಶಾರ್ಕ್ ಕಲ್ಮಾಡಿ ಬಂದ್ಪೇರು ಮೂರು. ಒಂದು 350 ಉಂಟು ಕೆಜಿ. 350 ಒಂದು ಆಯ್ತಾನೆ ಪೀಸಾ ಒಂದು 10. ಒಂದು ತೊರಕೆ ಸಿಂಗಿರಿ ಪೀಸ್ ತೊರಕೆ ಪೀಸ್ ಒಂದು ಇಂಚ 150 ಲೋಕಲ್ ಇಂಚನೆ ಮಾರುವೇರು 3 ಪೀಸ್ ಮಾಡ್ತೇವೆ 150 ರೂಪಾಯಿ ಪೂರ. ಒಂದು ತಾಳೆ ಮಲ್ಲ ತಾಳೆ ಮಲ್ಲ ಒಂದು 250 ರೂಪಾಯಿ ಉಂಡಿತ್ತು ಕೆಜಿಗೆ. ಬರ್ಪುಜಿ ತಾಡೆ ಬಾರಿ ಕಮ್ಮಿ ಬರ್ಪುಣಿತ್ತೆ. ತಾಡೆ ಸೀಸನ್ ಫುಲ್ ತಾಡೆ ಒಪ್ಪುಂಡು. ಇದು ತಾಡೆ 3 ಕಮ್ಮಿ ಉಂಟು ಬಾರಿ. ಒಂದು ರೆಡ್ ಸ್ನಾಪರ್ ಒಂದು ಭಾರಿ ಟೇಸ್ಟ್ ಉಂಟು ಮೀನು. 400 ಉಂಟು ಕೆಜಿಗೆ. 400 ಮಾಡಲು 200 ರೂಪಾಯಿ ಉಂಟು ಕೆಜಿಗೆ. ಖಾಲಿ ಬೋಂಡಸ್ ಒಂದು. ನಮ್ಮ ದಕ್ಕೆಡು ಬೆದವೇದ ಓನರ್ ನಂಗೆ ಮದುವೆ ಬೇರೆ ಒಂಜಿ ಬೋಟ್ಗೆ ಐತೊಟ್ಟಿಗೆ ಮೆರ್ನಲ್ ಒಂಜಿ ಬೋಟ್ ಉಂಡು ಮುಲ್ಪ ದನಿಗಳ ಬುದರ್ದ ಅದೇ ವಿಕ್ಟರ್ ಡಿಸೋಜ ನಮ್ಮ ಪರ್ಬಲ್ ಉಳ್ಳೇರು ಪರ್ಬಲೆ 8 ಗಂಟೆ ನಮ್ಮ ಸುರಾವಣ್ ವಹಿವಾಟು ನಮ್ಮ ದಕ್ಕೆಡು 4 ಗಂಟೆ ಸುರಾಪು 4 ಗಂಟೆ ಸುರಾಪು ಮಾತ ನಮ್ಮ ಒಂಜಿ ಬೋಟ್ ಉಪ್ಪುನ ಮೂಜಿ ಉಂಟು ಮೂಜಿ ಬೋಟ್ ಉಂಡು ಮೂಜಿ ಬೋಟ್ಲ ದಿನಾಲ ಪೋಪುಂಡು ದಿನಾಲ ಪೋದು ದಿನಾಲಂದು ಒಂಜಿ 5 ದಿನ ಅದು ಬರ್ಪುಂಡು 5 ದಿನ ಡೈಲಿ ಪೋದು ಬರ್ಪುಂಡು ಹತ್ತಂದು. ಓಕೆ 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 5 days 4 days ಅಂಚಾಪುಂಡು. 5 ಜನ ಪೋಪೇರು ಐಟು 5 ಜನ ಪೋಪೇರು 5 ಜನ ಪೋಪೇರು ಒಂಜಿ ಬೋಟ್ ಡನ್. ಇರ್ನ ಬೋಟದ ಉದಾರ್ದ ಆಯ್ತಾ ಮಡೋಣ್ಣ ಓಕೆ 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 ಇದು ನಂಗೆ ವಾಮ ಇತ್ತು ಮಾತ ಮೀನು ಇತ್ತು ಬರ್ಪುಂಡು ಪರ್ಬಲೆ ಜಾಸ್ತಿ ಅದು ಟೂನಾ ಬರ್ಪುಂಡು. ಡೀಪ್ ಸೀ ಪೋಪುಂಡ ಟೂನಾ ಮಾರ್ಲಿನ್ ಬೊಕ್ಕ ಮೆಲ್ಗ್ ಕಾಂಡಾಯಿ ಬ್ಯಾಟ್ ಅಂಚಿಂದ ಮೀನು ಬರ್ಪುಂಡು. ಡೀಪ್ ಸಿ ಓಕೆ ಟೂನಾಡು ಅಂದು ಟೂನಾಡು ಯೆಲ್ಲೋ ಪಿನ್ ಬುಲೆಟ್ ಪೆಪ್ಸಿ ಅದೇ ಅಂದು ఒక కరే పోపుండ కింగ్ ఫిష్ ಜಾಸ್ತಿ ಅದು ಕರೆ ಬಂಡಿನ ಕರೆ ಬಂಡ ಡೀಪ್ ಸಿ ಬಂಡ ಸಾಧಾರಣ ಒಂಜಿ 40 ಮೀಟರ್ 60 ಮೀಟರ್ ನೀರು ಪೋಪುಂಡ ಅವಳು ಡೀಪ್ ಸಿ ಪನ್ಪೇರು. ಓಕೆ ಕರೆ ನಂಗೆ ಪತ್ತೊಂದು ಬಲೆ ಪಾಡ್ತೀನಿ ಸರ್ ಅಂದು ಓಕೆ ಓಕೆ ಇಂಚಿಂದ ಬೋಟುಡು ಬಲೆ ಪತ್ತದೇ ಪತ್ತುವೇರು ಬೊಕ್ಕ ಕುಡೊಂಜಿ ಫುಲ್ ಡಗ್ಗದ ಉಂಡು ಅಂಚಿಂದ ಓಡಾಡು ಅಂಡ ಗಾಳ ಪಾಡ್ದು ಮಾತ್ರ ಮೀನು ಪತ್ತುವೇರು. ಇಂದಿತ್ತ ನಂಗೆ ಬಂಗುಡೆ ಭೂತ ಯಾವ ಪೂರ ಇಂಚೆ ಇಂಚೆ ಬೋನ ನಿಜ ಅವು ಅಂಚಿಂದ ಬೋಟುಗೆ ಮಾತ್ರ ಬಂಗುಡೆ ಭೂತ ಎಂಗ್ಲ ಮಲ್ಲ ಕಣ್ಣು ಬಂಗುಡೆ ಭೂತ ಮಾತ್ರ ಪಾಸ್ ಆಪುಂಡು ಆಯ್ತು. ಓಕೆ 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 ಬಲೆತ ಮಲ್ಲ ಕಣ್ಣ ಬಲೆಟ್ ಮಸ್ತ್ ನಮಣದ ಬಲೆ ಉಂಡು ಸೈಜ್ ದ ಮಿತ್ತು
4 ನಂಬರ್ ಆಜಿ ನಂಬರ್ 7 ನಂಬರ್ 8 ನಂಬರ್ 10 ನಂಬರ್ 16 ನಂಬರ್ ಅಂಚ ಆ ಸೈಜ್ದ ಮಿತ್ತು ಮೀನು ಬುರುಡು ಅದೇ 16 ನಂಬರ್ಗೆ ಮಲ್ಲ ಮಲ್ಲ ಮೀನು ಮಾತ್ರ ಬರುದು ಬಾಕಿದ ಮೀನು ಪಾಸ್ ಆಗ್ಬಿಟ್ಟು ಆಯ್ತು. ಓಕೆ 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 ನಮ್ಮ ಪರ್ಪಲ್ನ ಕ್ಯಾಪ್ಟನ್ ಒಲ್ಲೇರು ನಮ್ಮ ಬೋಟ್ ತೊಟ್ಟಿಗೆ ಹೋದು ಆ ಮೀನು ಬುರ ಕನಪುನಾರು ಒಲ್ಲೇರು ನಮ್ಮ ಕ್ಯಾಪ್ಟನ್ ತಮಿಳ್ ತಮಿಳಾರು ತಮಿಳ್ ಎಂಗ್ಲೇ ಬರ್ಬಿಟ್ಟೆ ಅವು ಪ್ರಾಬ್ಲಮ್ ಬಲೆ ನಮ್ಮಲ್ಲ ಬೋಟದ ಹೋದವರ್ಕ ಬೋಟ್ ಎಂಚಣ್ಣು ತೋರಿಸ್ಬೋದು ಬಲೆ ಬಲೆ ಬರಲಿದೆ ಪರ್ಪಲ್ ಬಲೆ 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 ಓಕೆ ಮುಲ್ಪಪ್ಪೇರ ಆರು ಅಂದು ಒಂದು ಇಂಜಿನ್ ಆ್ಯಕ್ಚುಲಿ 9.9 ಕೆಪಾಸಿಟಿ ಆಯ್ತಾ. ಓಕೆ ಇಂಚಿಂದ 2 ಇಂಜಿನ್ ಉಪ್ಪುಂಡು ಒಂದು ಕೆರೋಸಿನ್ ಸೇವಿಂಗ್ಗೋಸ್ಕರ ಏನು ಇತ್ತೆ ಲಂಬಾಡಿ ಡೀಸೆಲ್ ಇಂಜಿನ್ ಇದೆ ಲೋ ಕೆಪಾಸಿಟಿ ಇದೆ ಅವು ಡೀಸೆಲ್ ಇಂಜಿನ್ ಒಂದು ಕೆರೋಸಿನ್ ಇಂಜಿನ್ ರಡ್ಲ ವರ್ಕ್ ಆಪುಂಡು ಅಂದು ಸ್ಟಾರ್ಟಿಂಗ್ ಈ ಇಂಜಿನ್ಗೆ ಸ್ಟಾರ್ಟಿಂಗ್ ಪೆಟ್ರೋಲ್ ಬೋರ್ಡು ಓಕೆ ಪೆಟ್ರೋಲ್ ಸ್ಟಾರ್ಟ್ ಆದ ಎಕ್ಸಲೇಟರ್ ಕೊಟ್ಟಾಗ ಅವು ಪೆಟ್ರೋಲ್ದು ಒಂದೇ ಕನ್ವರ್ಟ್ ಆಪುಂಡು ಕೆರೋಸಿನ್ಗೆ ಬೊಕ್ಕ ಕೆರೋಸಿನ್ ರನ್ ಆಪುನಿ. ಓಕೆ ಸ್ಟಾರ್ಟಿಂಗ್ ಮಾತ್ರ ಪೆಟ್ರೋಲ್ ಆವಡುಂದು ಐಡ್ಲಿಗಿಂಡು ಪೋಂಡ ಮೆಲ್ಲ ಪೋಂಡ ಕೆರೋಸಿನ್ ಕಟ್ಟಾದ ಪೆಟ್ರೋಲ್ ಡಿ ಮಾತ್ರ ಹೋಗ್ಬೋದು ಹೌದಾ ಈ ಇಂಜಿನ್. ಒಂದು ದೂರ ಪೋಯರಿತ್ತಿನ ಒಂತೆ ಕಾಸು ರಿಪೇರಿಗೋಸ್ಕರ ಡೀಸೆಲ್ ಇಂಜಿನ್ ಆ್ಯಕ್ಚುಲಿ ಒಂದು ಮೇನ್ ಇಂಜಿನ್ ಒಂದು ಇಂದಿತ್ತ ನಂಗೆ ಏತು ಸ್ಪೀಡ್ ಹೋಗ್ಕೊಂಡು ಬರಲಿ ಹೊರಕ್ಕೆ ಒಂಜಿ ರಡ್ಡಿ ಇಂಜಿನ್ ದಿಂದ ಒಂಜಿ ಗಂಟೆಡ್ ಒಂಜಿ ಐನ್ ಮೈಲ್ ಹೋಗ್ಬಿಡು ಹೌದಾ ಅದಕ್ಕೆ ಬಸ್ಸಿಟ್ಟು ಉಂಟು ಅಂದ ಓಕೆ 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 ಇಂದು ಊರೈತೆ ನಂಗೆ ಇನ್ನಿ ಬತ್ತಿನ ಅತ್ತೆ ಇಂದು ಏತ್ ದಿನ ಅನ್ಬೋದು ಬೋಟು ನೀವು 5 ದಿನ ಅನ್ಬೋದು 5 ದಿನ ಅಂಡ 5 ದಿನಟ್ಟು ಬತ್ತೀನಿ ಓಕೆ ಇಂದಿತ್ತೆ ನಾವು ಮೀನು ಬರೋ ಪಾಟ್ನ ಮುಲ್ಪಾನ ಅಂದೇಕ್ ಪನ್ಪುನಿ ಫಿಶ್ ಕೋಲ್ಡು ಹಾಂ ಫಿಶ್ ಕೋಲ್ಡ್ ಪನ್ಪುನಿ ಇಂದೇಕ್ ಇಂದು ಅದು ಕಂಟ್ರೋಲ್ ಇರು ಕೈಟ್ ಬಂದಾರತ್ತೆ ಹೌದಾ ಅದೇ ಅವು ಇಂಜಿನ್ ತಿರ್ಗಾರೆ ಓಕೆ ಇತ್ತೆ ನಮ್ಮ ಮೀನು ಬರೋ ಒಂದು ಪಾಟ್ನ ನೆಕ್ಕ ಸ್ಟೋರೇಜ್ ಮೀನ್ ಸ್ಟೋರೇಜ್ ಅಂದು ಒಂದು ಐಸ್ ಬರೋ ಫಸ್ಟಿಗೆ ನಾವು ಮುಲ್ಪಡೆ ಪಾಡ್ದುಕೊಂಡು ಮುಲ್ತುರ್ ತೆಕ್ಕೊಂಡೋಪನಿ ಏನೊಂಜಿ 50 ಬ್ಲಾಕ್ಸ್ ಕೊನೊಪೆ 50 ಬ್ಲಾಕ್ ಓಕೆ ಹೊರ ಕೊಂಡೋನಾಗ ಹಾಂ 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 ಅವು 5 ದಿನ ಯಾವುಂಡು 5 ಆಜಿ ದಿನ ಯಾವುಂಡು ಅದೇ ಹೊರ ಒಂಜೊಂಜಿ ದಿನ ತಿಕ್ಕಿದಿನ ಮೀನು ಅಟ್ಟಿ ಅದು ಮತ್ತು ಶೋಕ ಅದ್ದಿಪೇರು ಬೇತೆ ದಾಳ ಪಾಡುಜೇರು ಇಂದೇಕ್ ಕೆಮಿಕಲ್ ಅಂಚಿಂತ ದಾಳಜ್ಜಿ ಖಾಲಿ ಐಸ್ ಮಾತ್ರ ಪುನಿ ನೆಟ್ ಒಂದು 7 kg ಮೀನು 10 ನೆಟ್ಟು 2 ಟನ್ ಬತ್ತಲ್ಲಿ 2 ಟನ್ 2 ಟನ್ ಹಾಂ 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 ಓಕೆ ಹೊರ ಶಾರ್ಕ್ ಅನ್ನೋದಿದೆ ಸಾರ್ಕ್ 2,300 kg ಒಂಜಿ 2 ವರ್ಷದ ದುಮ್ಮು 2,300 kg ಅಂದ ಓಕೆ ನೀತ ಪೂರ ದೆಪ್ಪುನ ಖಾಲಿ ಮಲ್ತ ಆಂಡ್ ಖಾಲಿ ಮೇಲೆ ತಾಂಡ ಅಂದ್ ಹಾಂ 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 ನೆಟ್ಲ ಪಾಡ್ರ ಫುಲ್ ಓಡಿ ಮಟ್ಟ ಉಂಟು ಮುಲ್ಪಾರ್ದು ಮುಲ್ತದ ಇಡೆ ಮಟ್ಟ ಅಂದೆ ಒಂದು ಫುಲ್ ನಮ್ಮ ತುಳು ಕೊಂಚ ಪಾತ್ರಲ್ಲ ಆಡ ಪಾತ್ರಲ್ಲ ತುಳು ಒಂದೇ ಬರ್ಪುಂಡು ತುಳು ಬರ್ಪುಂಡು ಇರೇಗೆ ಚೂರ್ಲಾ ಕಲ್ಪೋಡು ಮೇರೆ ಸಾಧಾರಣ ಮೂಲೆ ಇತ್ತೆ 25 ವರ್ಷ 25 ವರ್ಷದ ಮೂಲೆ ಕುಡ್ಲಾಡ ಇಜ್ಜಿ ಎನ್ನೊಟ್ಟಿಗೆ ಬರ್ತದ ಒಂಜಿ 5 ವರ್ಷ ಅಂಡು ಹಾಂ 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 ಬರ್ಮೂಲ ಎಂತ ವರ್ಷದ ಎಕ್ಸ್ಪೀರಿಯನ್ಸ್ ಇರ್ನ ಎನ್ನೊಂಜಿ 25 ವರ್ಷದ ಎಕ್ಸ್ಪೀರಿಯನ್ಸ್ ಅದೇ ಕಾಣ್ಲಾಕ ಬರ್ಬೋದು ಒಂಜಿ ಮೂಜಿ ಮೂಜಾರಿಗೆ ಬರ್ಬಾರ ಅಂದು 3 ಗಂಟೆ ಲಕ್ಕದು ಒಂಜಿ ಮೂಜಾರೆ 4 ಗಂಟೆ ತುಲ ಈಡೆ ಬತ್ತಿ ಎತ್ತುವೆ ಹಾಂ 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 ಆಯ್ತಾ ಬಕ್ಕ ಒಂದು ನೀರು ಪೂರ ಕ್ಲೀನ್ ಮಾಡ್ಕೊಣ ಆಯ್ತಾ ಅಂದ್ ಐಸ್ದ ನೀರು ಐಸ್ದ ನೀರು ಆಮಿಗೆ ಹೋಗೋಣ ಅವಳು ಸ್ಟಾಕ್ ಆಗ್ಬಿಡು ಹಾಂ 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 ಇನ್ನೊಂದು ಮೀನಡ್ಡ ಬೈದನ ಹಾಂ ಇನ್ನೇ ಅಂತ ತೊಂದರೆ ಇಜ್ಜಿ ಅಕ್ಲೆಗ್ಲ ಬೆಲೆದ ಅಕ್ಲೆಗ್ಲ ಅಂತ ಖರ್ಚಿದ ಅಕ್ಲ ಫ್ಯಾಮಿಲಿ ಮಾತ್ರ ತೋಡದ ಅಂದಪ್ಪ ಮಂಗುಡೆಲ್ಲ ಊರ್ದು ಬಂಗುಡೆ ಒಂಜಿ ಅವು ರೋಲ್ ಅದು ಬರ್ಪುಂಡು ಅದೇ ತಿಕ್ಕಲ್ದು ಓಕೆ ಮುಗಲು ಅಡಿಗೆ ಊರ ನೆಟ್ಟೆ ಅನ್ಬೋನು ಅಂದು ಸ್ಟವ್ ಉಂಡು ಓಕೆ ಸ್ಟವ್ ಉಂಡು ಐದೊಟ್ಟಿಗೆ ಟೊಮೆಟೊ ಉಂಡು ಅಂದು ತರಕಾರಿ ಅಡಿಗೆ ಮಕ್ಕಳು ತರಕಾರಿ ಮಾತ್ರ ಕೊಂಡು ಬೇರೆ ಅಂಡ್ 5 ದಿನ ನೆಟ್ಟೆ ಆಗಲ್ಲ ಪೂರ ಅಂದು ಓ ಇತ್ತುಂಡಲ್ಲ ಅವೇ ಐಟೆ ಮತ್ತೆ ಮೆಡಿಸಿನ್ ಮಾತ್ರ ಕೊಂಡು ಬೇರೆ ಆ ಮೆಡಿಸಿನ್ ಕೊಂಡು ಬೇರೆ ಎಮರ್ಜೆನ್ಸಿಗೆ ಅಂದಪ್ಪ ಓಕೆ ಇಂದು ಪೂರ ಅವು ವಿಂಚ್ ಬಂದ್ಬನಿ ಯಾಕೆ ಈಗ ವಿಂಚ್ ಬಲೆ ಒಯ್ಪೇರೆ ಅಂದು ಬಲೆ ಬಲೆ ದುಂಬು ಕೈಟ್ ಒಯ್ತಂದಿತ್ತೇರು
ते टेक्नॉलॉजी चेंज आद ನಟ್ ಬೋಲೆ ಅದೇ बोले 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 ताला बजे अंचा ಇಂದು ಬಲೆ ವೈಪು ನಾನಾ अंद बले वैपुन ಹಾಂ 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 दुंबु नुमत सिस्टम इत्तिजी इत्ते टेक्नॉलॉजी जास्ति आद अंते सुलभ आतुंडु बेले दक्लेगला ಓಕೆ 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 ಇದೊಂದು ಕೂಡ ಸಿಗ್ನಲ್ ನಂಗೆ ಅಂದ್ ಒಂಜಿ ನಡು ನಡುಟು ಒಂಜಿ ಇರುವ ಕ್ಯಾನ್ ಇರುವ ಫ್ಲೋಟುಗು ಕ್ಯಾನ್ಗೆ ಒಂಜಿ ಲೈಟ್ ಬಿಡ್ಪೇರು ಆತ ಲೈಟ್ ಬಿಡ್ಪೇರು ಒಂಜಿ ಬೋಟ್ ಉಡುಪುಂಡು ಬಾಕಿದ ಮಾತ ಬಲೆಗೆ ಬಿಡ್ಪೇರು ಇದು ನಂಗೆ ಬಾಕಿದ ಇಟ್ಲ ಇಂಚನೆ ಇಪ್ಪುಂಡು ಬಾಕಿದ ಬೋಟ್ ಹೊಡ್ಲ ನಾವು ಫೋನಾಗ ಟ್ರಾಲರ್ ಉಡುಪುಜಿ ನಮ್ಮ ಬಲೆ ಇಂಚಿಂದ ಬಲೆ ಬಿಡ್ಪುನ ಮಾತಾಡಲುಂಡು ಲೈಟ್ ಅಂದ್ ಪಂಡ ಬರ್ಪುನ ಬೋಟ್ ದಾಗ್ಲೆ ಗೊತ್ತಾವಡು ಮೂಲು ಬಲೆ ಉಂಡು ಬಂಡದು ಓಕೆ ಇಜನ ಆಯ್ತ ಮಿತ್ರ ಪೋಂಡ ಬಲೆ ಕಟ್ಟಾದ ಬೋಪೇರು ಬಲೆ ಲಾಸ್ ನೈಟ್ ಪೋನಾಗ ಲೈಟ್ ವ್ಯವಸಾಯಕ್ಕೆ ಲೈಟ್ ಸೋಲಾರ್ ಪಾಡ್ದೆ ಅನ್ನ ಆ ಸೋಲಾರ್ ಅದ ಅಂದ್ ಅಂದ್ ಓಕೆ ಲೈಟ್ ಒಂದುವೆ ಲೈಟ್ ಆ ಬುಕ್ ಇದು ಇಂಚೆ ಇಜ್ಜಿ ಈ ಕಡಲು ತೋಜುಲಕ ಇಜ್ಜಿ ಇಜ್ಜಿ ಅಂಚ ಲೈಟ್ ಪಾಡುಜ ಆ ಇಂಚನೆ ಓ ಆತ ಅಂದ ಜಗನಗನ ಲೈಟ್ ಅಂದ ಜುಪ್ಪು ಅಕಲಕ ಸಿಗ್ನಲ್ ಗೊರೊಂದು ಓಕೆ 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 ಬಕ ಮುಕ್ಲೇಟ ಟಾರ್ಚ್ ಲೈಟ್ ಉಪ್ಪುಂಡು ಫ್ಲಾಶ್ ಲೈಟ್ ದಾಲ ಬೋಟ್ ಬತ್ತನ ಹಾಕ್ಲಿಕ್ಕೆ ಟಾರ್ಚ್ ಪಾಡ್ದು ಸಿಗ್ನಲ್ ಕೊರ್ಪೇರು ಎಂಗ್ಲ ಬಲೆ ಉಂಡು ಆಮೇಟ್ ಪೊಲೆ ಬಂಡದು ಅಂಚ ಆತ ನಾವು ಆಲ್ರೆಡಿ ಬಲೆ ಪಾಡ್ದು ಆಗ್ಲೇ ಒಂಜಿ ಸಾಧಾರಣ ಒಂಜಿ 4 ಗಂಟೆಗೆ ಬಲೆ ಬಿಡ್ರೆ ಶುರು ಮಲ್ಪೇರು ಬಯ್ಯದ ಬಲೆ ಬಿಡ್ದ ಅನ್ನಾಗ ಒಂಜಿ 6 ಗಂಟೆ ಆಪುಂಡು ಓಕೆ ಬೊಕ್ಕ ದೀಪೇರು ಅವು ಟೈಮ್ ತೂದು ಬೊಕ್ಕ ಒಂಜಿ 11 ಗಂಟೆ 12 ಗಂಟೆ ಲಕ್ಕದು ಬಲೆ ಒಯ್ಪೇರು ಶುರು ಮಲ್ಪೇರು ಅವು ಪುಲೆ ಕಾಂಡೆ ಮಟ್ಟ ಉಪ್ಪುಂಡು ತಮ್ಮ ಜಪ್ಪು ರೆಂಚ್ ಮುಲ್ಪ ನೆಟ್ ಜಪ್ಪುನೊಂದು ಖಾಲಿ ಆಪುಂಡದ ಆಕ್ಚುಲಿ ಜಪ್ಪರಿಜ್ಜಿ ಬಂಡ ಒರಿಯ ಅಂಡ ಕುಲ್ಲೋಡು ಬೋಟ್ ಬತ್ತಂಡ ಬಲೆ ತಗೋಡದ ಅಂದ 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 ಒಂದು ಬಲೆ ಬಿಡ್ಪೇರು ಒಂದು ಖಾಲಿ ಆಪುಂಡು ಒಂದು ಜಾಗ ಖಾಲಿ ಆಪುಂಡು ಬಕ್ಕಂದಿತ ಮಿತ್ತು ಮತ್ತೆ ಜಪ್ಪುವೇರು ಅವೇ ಪರ್ಬಲ್ ಬಲ್ಲಕನೆ 5 ದಿನಲ ಆ ಬೋಟು ಹಾಕಲ್ಲ ಜೀವನ ದಾವನಾಗ ಐಟೆ ಜಪ್ಪುನು ಐಟೆ ತಿನ್ಪುನು ಅವು ಖುಷಿಯೇ ಬೇತಾಯ್ತು ಅವು ಯಾಕಂದ್ರೆ ನಮ್ಮ ಪರ್ಬಲ್ ಬಲ್ಲಕನೆ ಒಂಜಿ 5 ದಿನ ಒವ್ವೇ ಫ್ಯಾಮಿಲಿದ ಕಾಂಟ್ಯಾಕ್ಟ್ ಮಾತು ಪೂಜಾಕ್ಲೆ 5 ದಿನ ಪೋಂಡ ಬೊಕ್ಕ ಆಜಿನ ದಿನ ಬರ್ಪಿನಿಡೆ ಅಂಚ ಅದಪ್ಪಗ ಫೋನ್ ಕಾಲ್ ಮಾತ ದಿಕ್ಕಂದಿನ ಪಗಾಕ್ಲೆಗೆ ಉಂದಾದ ಕಡಲು ಪೋಯ್ ಬೊಕ್ಕ ಒಂಜಿ ಐನ್ ಮೀಟರ್ ಒಂಜಿ 10 ಮೀಟರ್ ನೀರು ಪೋಯ್ ಬೊಕ್ಕ ಒಂದು ತಿಕ್ಕುಜಿ ಓಕೆ ಕಾಂಟ್ಯಾಕ್ಟ್ ಮೊಬೈಲ್ ಕಾಂಟ್ಯಾಕ್ಟ್ ಆಪುಜಿ ನೆಟ್ವರ್ಕ್ ತಿಕ್ಕುಜಿ ಅಪ್ಪಗ ನಮ್ಮ ಈ ವೈರ್ಲೆಸ್ ಮುಖಾಂತರ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಒಂಜಿ ಬೋಟ್ ಹಿಡ್ದು ಕುಡೊಂಜಿ ಬೋಟು ಕಾಂಟ್ಯಾಕ್ಟ್ ಮಲ್ಪುನ ಮಿತ್ತಿಗೆ ಕಾಂಟ್ಯಾಕ್ಟ್ ಮಲ್ಪರೆ ಆಪುಜಿ ಹಾಂ ಬೋಟು ಓಕೆ ಆಕಳಲ್ಲಿ ಇಂಚಿನ ಪುನತ ಅಂದ ಮಾತ ಬೋಟ್ ಹಿಡುಪುಂಡು ಓಕೆ ಅವು ಇಂಚಿನ ನಂಬರ್ ಎಂಜಿನ ಗೊತ್ತು ನಂಬರ್ ಉಂಡು ಐಕ್ ಚಾನಲ್ ನಂಬರ್ ಉಂಡು ಎಂದೇಟ್ ರೇಟ್ ಲೆಕ್ಕ ಒಂದೇಟ್ ಇತ್ತೆ 59 ನಂಬರ್ ಸೆಟ್ ಆತುಂಡು ಚಾನಲ್ ಚೇಂಜ್ ಮಲ್ಪೊಲಿ ಓಕೆ ಒಂಜೊಂಜಿ ಚಾನಲ್ ಶಿಪ್ ದಕ್ಲೆ ಬೇತೆ ನಂಬರ್ ಉಪ್ಪುಂಡು ಬೇತೆ ಚಾನಲ್ ಉಪ್ಪುಂಡು ಅಕ್ಲಿನ ಎಕ್ಸ್ ಎಂಕ್ಲೆ ಮಲ್ಪೆರೆ ಆಪುಜಿ ಓಕೆ ಎಂಕ್ಲಿನ ಬೋಟ್ ದಕ್ಲೆಗೆ ಒಂಜಿ ಚಾನಲ್ ನಂಬರ್ ಉಪ್ಪುಂಡು ಆ ಚಾನಲ್ ಡೆ ಉಂತೋಡು ಓಕೆ ಅಂಚಲ ಉಂಡ ಕಾಂಟ್ಯಾಕ್ಟ್ ಆದ್ ದಾಲ ಎಮರ್ಜೆನ್ಸಿ ಇದ್ದಿನ ಒಂಜಿ ಬೋಟ್ ಹಿಡ್ದು ಕುಡೊಂಜಿ ಬೋಟ್ ಕಾಂಟ್ಯಾಕ್ಟ್ ಆದ್ ಅಂಚ ಅಕ್ಲೆ ಮೆಸೇಜ್ ಮುಟ್ಟ ಮಲ್ಪೇರು ಮಸ್ತ್ ಇನ್ಸಿಡೆಂಟ್ ಆತುಂಡು ಇಲ್ಲದಕ್ಲೆ ದಾಲ ಸೀರಿಯಸ್ ಇತ್ತಿನ ಬೋಟ್ ದಕ್ಲೆ ಕಾಂಟ್ಯಾಕ್ಟ್ ಆದ್ ಅಕ್ಲೆ ಕಾಂಟ್ಯಾಕ್ಟ್ ಆದ್ ಅಕ್ಲೆ ಇಂಕೊಂಚ ಟೆಕ್ನಾಲಜಿ ಉಂಡು ಬಂದು ಸತ್ಯವಾದ ಗೊತ್ತಿಜ್ಜಾನ್ ನೆಟ್ವರ್ಕ್ ಇಜ್ಜನ್ನಪ್ಪಗಲ್ಲ ವೈರ್ಲೆಸ್ ಮುಖಾಂತರವಾದ ವಿಷಯ ತೆರಿಪವನ ಮೀನ್ದ ಗ್ರೌಂಡ್ಲ ಒಂಜಿ ಜಾಗಡ್ ಇತ್ತೆ ಮೀನುಂಡು ಕುಟೊಂಜಿ ಜಾಗಡ್ ಮೀನಿಜ್ಜಿ ಅಂದಿನ ಅಕ್ಲೆಗ್ ಈ ಇಂದಿಂಚಿದ ಜಾಗಡ್ ಮೀನುಂಡು ಬಲೆ ಬಂಡದು ಲೆಪ್ಪುನಲ ಲೆಪ್ಪು ಓಕೆ ಇಂದು ನಮ್ಮ ಬೋಟುಡು ವೈರ್ಲೆಸ್ ಇಲ್ಲ ಅಂಜಲ ಇಂಚಲ ತೀಯರೆ ಪೊರ್ಲು ಐತೆ ಒಟ್ಟಿಗೆ ಏನು ಸ್ಲೈಸ್ ಮಾಡ್ಕೊಂಡು ಬೇರೆ ಐರ್ತಲ್ಲ ಭಾರಿ ಪೊರ್ಲು ಲೇವನ್ನಾಗ ನೆಟ್ ಒಂದು ಏತ್ ಪೀಸ್ ಆಗುವ ನೆರೆ 35 ಪೀಸ್ ಆಪುನತ ಭಾರಿ ಎಕ್ಸ್ಪರ್ಟ್ ಪುನಃ ಅನ್ನೇರುಳ್ಳೇರು ನಮ್ಮ ಐಟ್ಲ ಭಾರಿ ನ್ಯಾಕುಂಡು
ಕಮೆಂಟ್ ಮಲ್ತೊಂದು ಇತ್ತೀರಿ ಅವರ ದಕ್ಕೆದ ಪೊರ್ಲು ನಿಂಗ್ಲೆ ತೂಗೋಡು ಬಂದು ಆ ಕಾಂಡೆ ಹಿಡ್ದಿಂಚ ಆ ಅಲ್ಪ ನಡಪು నుంచి ತನ್ನ ವಹಿವಾಟು ಆ ಮೀನ್ದ ಬೇರ ಮುಲ್ಪ ಜನಕುಲ್ನ ಬೊಬ್ಬೆ ಆ ಸಾರ ಜನಕುಲ್ನ ಆ ಒಂಜಿ ಮೀನ್ದ ಬೇರದ ಚೊರೆ ನೀನು ಮಾತೆಲ್ಲ ಒಂಜಿ ತೂಪಿನ ಬಾರಿ ಪೊರ್ಲು ಈ ಭಾರಿ ಆದ ವರ್ಷದಿಂಚ ನಮ್ಮ ಕುಡ್ಲದ ಆ ಮೀನ್ದ ದಕ್ಕೆಡು ಆ ಬೇರಲ್ ಮಲ್ಪುನಾರು ಅತ್ತನಾಂಡ ಒಂಜಿ ಬೋಟದ ಮಾಲಕ್ಯರಾದ ಉಪ್ಪುನಾರು ಎಂಗ್ಲಿಗೆ ಇನ್ನು ಮಾತೆ ಒಂಜಿ ದಕ್ಕೆದ ಇದು ಸ್ಟೋರಿ ಮಲ್ಪೋಡ ಅಲ್ಲ ಎಂಗ್ಲೊಟ್ಟಿಗೆ ಫಸ್ಟ್ ಹಿಡಿದು ಲಾಸ್ಟ್ ಮುಟ್ಟಲ್ಲಿ ಇತ್ತಿನ ಅವಕ್ಕಳು ನಮ್ಮ ಲೋಕನ್ನೇ ಬೊಕ ಸಜಿತ್ ಅನ್ನೆ ಒಳ್ಳೆರು ಅಂಜನೆ ಕೂಡ ಒಂಜಿ ಅನ್ನೇರ್ನ ಕೊಡ್ಲೇರು ವಿಜಿತ್ ಅನ್ನೆ ಅಂಚ ಮೊಕ್ಕಲು ಕಾಂಟ್ರಾಕ್ಟ್ ಮಂತಿನ ಎಂಗ್ಲೆಗ್ಲು ಮುಲ್ಪ ಈತ ಮಲ್ಪೆರ ಸಾಧ್ಯ ಹೆಚ್ಚಾನು ಅಂಚ ಅದು ಮೇರ್ ಮಂದಿನ ಚಿತ್ತನ ಒಂಜಿ ಆ ಬೇರೆದಾದುಂಡು ಅತ್ತನ ನಾನು ಒಂಜಿ ಬೇಲೆದಾದುಂಡು ನಿತ್ಯ ನಿರಂತರವಾದ ದೈವದೇವರ ಅನುಗ್ರಹಡು ಸದಾಕಾಲ ಇಂಚನೆ ಮುಂದುವರಿಯಡು ನಮ್ಮ ಕುಡ್ಲದ ದಕ್ಕೆಗೆ ದಾದ ಮಾತ ಸವಲತ್ತು ನಮ್ಮ ಕುಡ್ಲದ ನಮ್ಮ ಸರಕಾರದ ದಾದ ಮಾತು ತಿಕ್ಕೊಂಡು ಅವು ಖಂಡಿತವಾಗ್ಲೂ ನನ್ನ ಬೋರ್ಡ್ ಮುಲ್ಪ ಬೇತೆ ಸೌಕರ್ಯ ನನ್ನ ಆವಡು ಮಕ್ಕಳಿಗೆ ಅಂಚ ಅದು ಎಂಕಲ್ನ ಚಾನಲ್ದ ಮುಖಾಂತರವಾದಿಲ್ಲ ನಮ್ಮ ಆ ಶಾಸಕಿಯರ ಅವಾರ್ಡು ಅಥವಾ ನನ್ನ ಸಂಸದರ ಅವಾರ್ಡು ನಮ್ಮ ಕುಡ್ಲದ ದಕ್ಕೆದ ಅಂಚಿನ ನಿಕುಲರ ಭತ್ತದ ಮುಲ್ತ ಸಮಸ್ಯೆಯನ್ನು ತೂಲೆ ಮಣ್ಣಿನ ಚಿತ್ತನ ಒಂಜಿ ಪಾತ್ರನ ಬನ್ನೊಂದು ಇದು ನೆಟ ಎಂಕಲ್ನೊಟ್ಟಿಗೆ ಆ ಕಾಂಡೆ ರಡ್ಡ್ರು ಮೂಜಿ ಗಂಟೆ ಹಿಡ್ದು ಇತ್ತ ಮುಟ್ಟಲು ಇತ್ತಿನಕಲು ಆ ಲೋಕನ್ನೇ ಅಂಚ ಅದು ಲೋಕನ್ನ ಇಂಗಳ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ದ ಬರವಾದ ಎಲ್ಲ ಮಾನಾದಿಗೆ ಮನ್ಕೊಂಡು ಎಂಕಲ್ನ ಆದ್ಯ ಕರ್ತವ್ಯ ಬಂದು ಎನ್ನು ಎಂಕಲು ಎಂಗಲ್ನ ತುಳು ಅಪ್ಪೇನ ಶಾಲದ ಮಾನಾದಿಗೆ ನೀರು ಸ್ವೀಕಾರ ಮನ್ಪಡು ಲೋಕನ್ನ ಮತ್ತೆ ಸ್ವಲ್ಪ ನಾನು 27 ವರ್ಷದಿಂದ ದಕ್ಕಿರಲಿಲ್ಲ ಬೇರೆ ಮದ್ದೂನಿಲ್ಲ ಬೇರೆ ಕೆಲಸ ಮದ್ದೂನಿಲ್ಲ ಬೋಟಲ್ಲಿ ಇರ್ತೀನಿ ಬೋಟ್ ಮಾಡಿದ್ದೆ ಮತ್ತು ಬುಡ್ದು ಇದ್ದೆ ಬೇರೆದ ಇದು ಬೇರೆ ಮದ್ದೂನಿಲ್ಲ ಇನ್ನು ದೇವರದೇಟಿ ಬೇರೆಡು ಎಡ್ಡೆ ರೀತಿಯ ಜೀವನ ಮದ್ದೂನಿಲ್ಲ ಬಕ್ಕ ಇಲ್ಲಿ ಸೊಲ್ಮೆ ಪಂಪಿನಂಚಿನ ಟಿ ವಿ ಚಾನೆಲ್ದಾಗ ಬರ್ತಿರುತ್ತೆ ಚಿತ್ರೀಕರಣ ಮಧ್ಯೆ ಈ ಸೊಲ್ಮೆ ಮಲ್ಪಿನ ಈ ಟಿ ವಿ ಚಾನೆಲ್ದಾಗಲಿ ನಾನು ಆಲ್ ದ ಬೆಸ್ಟ್ ಮಾಡೋದಿಲ್ಲ ಬಕ್ಕ ಈ ಟಿ ವಿ ಚಾನೆಲ್ ಉತ್ತರ ಅಭಿವೃದ್ಧಿ ಆಗೋದು ಬಕ್ಕ ಮಕ್ಕಳ ಮುಖಾಂತರ ಈ ಸರಕಾರದ ಬಗ್ಗೆ ಹೆಚ್ಚಿನ ವ್ಯವಸ್ಥೆ ಆವಡು ಮಸ್ತ್ ವ್ಯವಸ್ಥೆ ಆವಡು ಪಾರ್ಕಿಂಗ್ದ ಆವಡು ನೀರ್ದ ಆವಡು ಟಾಯ್ಲೆಟ್ದ ಆವಡು ಅಂಚಿನ ಜಟ್ಟಿದ ಕೆಲಸ ಪೂರ ಆವಡು ಆ ಕೆಲಸ ಪೂರ ಈ ಚಾನಲ್ದಾಗ ಮುಖಾಂತರ ಸರ್ಕಾರ ಬುಟ್ಲಕ ಆವಡು ಮಕ್ಕಳ ಚಾನಲ್ ಉತ್ತರ ಅಭಿವೃದ್ಧಿ ಆವಡು ದೇವರು ರಟ್ಟು ಥ್ಯಾಂಕ್ ಯು ಲೋಕನ್ನ ಒಂದು ನಮ್ಮ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಇಂಥ ಭಾರಿ ಪೊರ್ಲ ಗಂಟೆದ ಎಗ್ಗೆನ್ನುಗಳು ಮಾತ್ರ ತುಯ್ಯಾರು ದುಮ್ಮದ ಎಪಿಸೋಡ್ ಕೂಡ ನಮ್ಮ ತಿಕ್ಕಗೆ ಒಂದು ಆತ ವಿಷಯದೊಟ್ಟಿಗೆ ಆತನೆಟ ಮಾತಿರತ್ತು ಒಂದು ಪುಲೆ ಒಂದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು ವೆರಿ ಮಚ್